ಹಾಯ್ ಫ್ರೆಂಡ್ಸ್ ಮಾತಿರೆಗ್ಲ ನಿಖಿಲ್ನ ಅನುಪಮ ಮಲ್ಪನ ಅರ್ಥ ಬಿಡ್ತಿದ್ದ ಸೊಲ್ಮೇಲು ಇನ್ನು ಯಾನೊಂಜಿ ಹೊಸ ವ್ಲಾಗ್ ಪೋಯ್ದೆ ಎನ್ನ ವ್ಲಾಗ್ ಅಂತೂ ಪುಂದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇನ್ನು ಯಾನೊಂಜಿ ಕಾಲೇಜ್ಗೆ ಬೈದೆ ಪಂಡ ಮೂಲೊಂಜಿ ಕುಕಿಂಗ್ ಕಾಂಪಿಟೇಷನ್ ಇತ್ತು ವಿದೌಟ್ ಫೈರ್ ಅಂಚಾದ ಪಂಡೇರಿಯ ನಡ ಅವರ ಇರ್ಬತ್ತದ ಜಡ್ಜ್ ಮಲ್ಪ್ಲೆಯಿಂದ ಫಸ್ಟ್ ಇಂಕ ಒಂಜಿ ಥರ ಅಂಡ್ ಪಂಡ ಅಭ್ಯಾಸ ಇಜ್ಜಿತ್ತುಲೆ ಅಂಚಾದ ಬೊಕ್ಕ ಮನಸ್ಸು ಮಲ್ತೆನ ದಾಯ ಪೋಯರ್ ಬಲ್ಲಿಯಿಂದ ಅಂಚಾದಿತ್ತೆ ಪೋಂದೆ ಉಲ್ಲ ಒಂದು ಕಾಲೇಜ್ ಉಪ್ಪುನು ಮೈಸೂರ್ದ ಕೃಷ್ಣಮೂರ್ತಿಪುರಂಡ್ ಕಾಲೇಜ್ದ ಪುದರ್ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಮಹಾವಿದ್ಯಾಲಯ ಮಹಿಳಾ ಮಹಾವಿದ್ಯಾಲಯ ಪಂಡದ ಕಾಲೇಜ್ನವರ ಸುತ್ತು ಬತ್ತರತ್ತ ಇತ್ತೆ ಇಂಕೊಲಿತ್ತೆ ಉಲೈ ಪೋಯಿ ಎಂಚೊಂಡು ಒಂದು ತೂಕ ಉಲೈ ಒಂದು ಎಂಟ್ರೆನ್ಸ್ ತುಲೆ ಪೋನಗನೇ ಪೂರಾ ರಂಗೋಲಿ ಪಾಡ್ದಿರ ಇಂಟರ್ನ್ಯಾಷನಲ್ ಇಯರ್ ಆಫ್ ಮಿಲೆಟ್ಸ್ ಬಂದ ತೂನಗನೆ ಖುಷಿ ಅಂಡ್ ಇಂಕ್ಲೇನ್ ಮಸ್ತ್ ವೆಲ್ಕಮ್ ಮಲ್ತೀರ ಖುಷಿಟೆ ಕಾಂಪಿಟೇಷನ್ 10 ಶುರು ಆದಿತ್ತಂಡ 2 ಜನ ಜಡ್ಜ್ನಕ್ಲಿತ್ತೀರು ಒಂಜಿ ಡಾಕ್ಟರ್ ಪಿ ಶೋಭಾರಾಣಿ ಪಂಡದ ಕುಡೊಂಜಿ ಯಾನ್ ಜೋಕುಲು ತುಲೆ ಎಂಚ ಪ್ರಿಪ್ರೇಷನ್ ಮಲ್ತೊಂದುಲ್ಲೇರಿಂದ ಪ್ಯೂಸಿದ ಜೋಕುಲು ಎಲ್ಲಿಯ ಜೋಕುಲು ದುಂಬು ಪುರ ಚಾಪುರ ಮಲ್ಪೆರ್ನೆ ಗುತ್ತಿಚ್ಚಿ ಇತ್ತ ಪುರ ಫುಡ್ ಮಲ್ತೊಂದುಲ್ಲೇರ್ ಮೂಲು ಅವಲ ವಿದೌಟ್ ಫೈರ್ ತುಲಿ ಏತ್ ಶೋಕುಡೆ ತಯಾರಿ ಮಲ್ತೊಂದುಲ್ಲೇರ್ ಪೂರ ಇಂಟ್ರೆಸ್ಟ್ ಉಂಡು ಪೂರ ಜೋಕ್ಲೆಗ್ಲ ತೂನಗನೆ ಖುಷಿ ಆಪುಂಡತಿ ಅಟಿಲ್ ಪುರ ನೆಕುಲ್ಲ ತೂಲಿ ಇತ್ತೆ ಕಾಂಪಿಟೇಷನ್ ಮಲ್ತಿನ್ನೆಕುಲು ಬಯೋಕೆಮಿಸ್ಟ್ರಿ ಡಿಪಾರ್ಟ್ಮೆಂಟ್ ತಕುಲು ಒಂದು ಪಂಡ ಸಿರಿಧಾನ್ಯದ ಬಗ್ಗೆ ಸಿರಿಧಾನ್ಯನ ತುಳುಪುದಾದ ಪನ್ಪೇರನ್ನು ಗೊತ್ತಿಜ್ಜಿಂಕ ನಿಕುಲು ಗೊತ್ತಿತ್ತನ್ನ ಕಮೆಂಟ್ ಬಾಕ್ಸಿಡ್ ಪಾಡ್ಲಿ ಅಂಚೆನೆ ಒಂಜಿ ಓವಾಂಡಲ ಸಿರಿಧಾನ್ಯನ ಫುಡ್ಡು ಮಿಕ್ಸ್ ಮಲ್ಪೊಡು ಅಂಚ ಇತ್ತೀನಿ ಕಾಂಪಿಟೇಷನ್ ಅವೇನು ಮಲ್ತಿದ್ದೇರು ಜೋಕುಲು ಇಂಟ್ರೆಸ್ಟೆಡೇ ಮಲ್ತಿದ್ದೇರು ತೂಯರ್ಲ ಮಸ್ತ್ ಇತ್ತಂಡ ಟೇಸ್ಟ್ಲ ಸೂಪರ್ ಇತ್ತಂಡ ಇತ್ತೆ ಪೂರ ಜೋಕುಲ್ಲ ರೆಡಿಯಾದ ಪ್ರೆಸೆಂಟೇಷನ್ಗೆ ಕುಲ್ದೇರು ಇತ್ತೀನಿ ಪಂಡ ಕಾಂಪಿಟೇಷನ್ 5 ಮಾರ್ಕ್ ಪ್ರೆಸೆಂಟೇಷನ್ 5 ಮಾರ್ಕ್ ಪ್ರಿಪ್ರೇಷನ್ ಬೊಕ 10 ಮಾರ್ಕ್ ಪೂರ ಪಂಡ ಒಂಜಿ ಮಿಲೇಟ್ದ ಬಗ್ಗೆ ಪಾತೆರಡು ಐಟ್ ಎಂಚ ಪಾತೆರು ತೂದು ಪಾಡ್ರೆ ಇತ್ತೀನಿ ಅಂಚದು ಇಂಕೊಂಚೂರು ವೀಡಿಯೋ ಮಲ್ಪರೆ ಕಷ್ಟ ಅಂಡ್ ಪಂಡ ಬೇತೆಕ್ಲ್ಡ ಪುರ ಪಂಡೆ ಯಾನು ಒಂಚೂರು ವೀಡಿಯೋ ಮಲ್ತ್ ಕೊರ್ಲೆಂದ ಅಂಚಾದು ಯಾನು ಪಾಡ್ದೆ ಪೂರ ಒಟ್ಟು ಮಾತದ ಬೊಕ ಯಾನು ಅವ್ಲು ಮಾರ್ಕ್ಲ ಪಾಡೋಡು ವೀಡಿಯೋಲ ಮಲ್ಪೊಡು ಪಂಡ ಆಪುಜತೆ ಅಂಚಾದು ಅಂಚ ಪೂರ ಎಲ್ಲ ಎಂಕಲು ಟೇಸ್ಟ್ ಮಾತು ಒಂದು ಮಾರ್ಕ್ಸ್ ಪಾಡೋದು ಇತ್ತ ಮಸ್ತ್ ಎಂಜಾಯ್ ಮಲ್ತೆ ಯಾನ್ ಮಾತ್ರೆ ನೆಟ್ ಮೈಸೂರ್ದ 10 ಕಾಲೇಜ್ ತಕಲು ಈ ಕಾಂಪಿಟೇಷನ್ಗೆ ಬತ್ತಿತ್ತೇರು ಐಟು 29 ಜನ ಪಾರ್ಟಿಸಿಪೆಂಟ್ಸ್ ಇತ್ತೇರು ಒಟ್ಟಿಗೆ 29 ಟೀಮ್ ಇತ್ತಂಡು ಅಂಚಾದು ಭಾರಿ ಇಂಟ್ರೆಸ್ಟೆಡ್ PUCದ ಜೋಕುಲ್ ಪೂರ ಇತ್ತೇರು ತುಲೆ ಡಿಶ್ ಪೂರ ವಾಶೋಕ್ ಪಂಡ ಪ್ರೆಸೆಂಟೇಷನ್ ಸೂಪರ್ ಆದಿತ್ತಂಡು ಚಾರ್ಟ್ ಪೂರ ಪಾಡ್ದು ಎಡ್ಡೆ ಆದಿತ್ತಂಡ ಅಕಲ್ನ ಇಂಟ್ರೆಸ್ಟ್ಗೆ ಇಂಕ ಮಸ್ತ್ ಖುಷಿ ಅಂಡ್ ಇಂಕಲ್ಲ ಮಲ್ಪೊಡು ಒಂದು ಉಂಡತಿ ಅವೇ ಮಲ್ಲಾತಿತ್ತೆ ಯಾನ್ಲ ಖುಷಿಟೆ ಒಂದೇನು ತೂದು ಮಾರ್ಕ್ಸ್ ಪಾಡೋಂತೆ ಇಂಕಲ್ಲ ಐಡಿಯಾ ಬರೋಂತುಂಡು ದಾದಾಪುರ ಮಲ್ಪುಲಿ ಇಂದು ಜೋಕುಲ್ ನೆಟ್ ತೇರಿದು ಹೊರ ಜೋಕುಲೆ ಇಂಕ್ಲೇಗ ಟೀಚ್ ಮಲ್ಪಿರತ್ತೆ ಅಂಚಾದು ನಿಕುಲ್ಲ ತೂಲೆ ಅಂಚೆನೆ ಎನ್ನ ಈ ಹೊಸ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ರೆ ಮರಪುಚ್ಚಿ ಕಮೆಂಟ್ ಪಾಡಂದೆ ಪೊಕ್ಕಡೆಲ್ಲ ಕುಲ್ಲುಚಿ ಕಮೆಂಟ್ ಪಾಡ್ಲೆ ಹೆಂಗೆ ಖುಷಿ ಆಪುಂಡು ಒಂಚೂರು ಅಂಡಲ ಬಯೋಕೆಮಿಸ್ಟ್ರಿ ಡಿಪಾರ್ಟ್ಮೆಂಟ್ ತಕ್ಕಲು ಈ ಪ್ರೋಗ್ರಾಮನ್ನು ಕಂಡಕ್ಟ್ ಮಲ್ತಿದ್ದೇರು ಅಂಚೆನೆ ಕಂಡಕ್ಟ್ ಮಲ್ತಿನ ಮೇಡಮ್ ನಕುಲು ಡಾಕ್ಟರ್ ವೆತ್ರೋ ಬೊಕ ಡಾಕ್ಟರ್ ಚೈತನ್ಯ ಪಂಡಿತ್ ಕಾಲೇಜ್ದ ಪ್ರಿನ್ಸಿಪಾಲ್ರ ಅಧ್ಯಕ್ಷತೆ ವಹಿಸೊಂದಿದ್ದೇರು ಬೊಕ PU ಕಾಲೇಜಿದ ಪ್ರಿನ್ಸಿಪಾಲ್ ಶ್ರೀಮತಿ ನಯನ ಕುಮಾರಿಲ ಇತ್ತೀರು
ಅಂಚೆನೆ ಡಾಕ್ಟರ್ ಪಿ ಶೋಭಾರಾಣಿ ಆರ್ಲ ಸಿರಿಧಾನ್ಯದ ಬಗ್ಗೆ ಮಾಹಿತಿ ಕೊರಿಯರ. ಅಂಚೆನೆ ಇಂಕೊಂಜಿ ಬುಕ್ ಎಲ್ಲ ಈ ಮೆಮೊಂಟೆಲ್ಲ ಕೊರಿಯರ. ಅವಿಂತದ್ದು ಮಸ್ತ್ ಖುಷಿ ಆಂಡ್ ಇಂಗೆ ಫಸ್ಟ್ ಟೈಮ್ ತೆಕ್ಕುನತೆ ಅಂಚದು ಭಾರಿ ಖುಷಿ ಆಂಡ್ ಈ ವ್ಲೋಗು ನಾನು ಇಡೇ ನಿಮಗೆ ಪಾವೆ ಕೊಡೊಂಜಿ ಪೊಸತೊಂಜಿ ವ್ಲೋಗ್ ನಿಕ್ಲೆ ಅಂತ ತಿಕ್ವೆ ಪುರ್ಸುತ್ ಮಲ್ತು ಇನ್ನಿಕ್ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲು.